ವೆಲ್ಕಮ್ ಟು ಮೈ ಚಾನಲ್. ನಾನು ಜಮ್ಮು ಇದೇ ಬರ್ತೀನಿ ತಿರ್ಗೆರೆಗಂದಿದೆ ತಿರ್ಗೊಂದು ಇಂಜನೈತ ಪೋಪಿನಿದ್ದೆ ಏನೈತೆ ಬರ್ತೇನೆ ಚರ್ಚ್ಗೈತಲ್ಲಿ ಬರ್ತೀನಿ ಒಂಚೂರು ದೇವರಡ ಒಂಚೂರು ಪ್ರೇಯರ್ ಮಲ್ತದ್ದು ಪೋಯಿ ಬಂಡ ಅಕ್ಕ ಬೇತೆ ಟೈಮ್ಲ ತಿಕ್ಕುಜಿ ಅಂಕಲೆ ಐದು ಥರದಾನಿ ಪೋಯರೆಗೆ ಟೈಮ್ ತಿಕ್ಕುಜಿ ಸೋಮವಾರದಾನಿ ರಜೆ ಇತ್ತಣ್ಣ ಸೋಮವಾರ ಬರ್ತದೆ ಒಂಚೂರು ದೇವರಡ ಒಂಚೂರು ಪ್ರಾರ್ಥನೆ ಮಲ್ತು ಹೋಗ್ತೀನಿ. ದೇವರಡ ಒಂಚೂರು ನಾಟ್ಯಗ ಮುಂದೆ ಚರ್ಚ್ ಮಲ್ತ ಸೆಂಟ್ ಪೀಟರ್ ಚರ್ಚ್ ಭಯಂಕರ ಒಂಜಿ ಮುಗ್ಗಲ ಹತ್ತಂಡು ಬರ್ಸ ಅರ್ಪಣ ಅಂದಿತ್ತೆ. ಇದು ಮಲ್ತ ಎಂಟ್ರೆನ್ಸ್ ಚರ್ಚ್ ಇದ ಇನ್ನು ಸೋಮವಾರ ಬಂದುಂಡು ಐತಾರ ಪೂಜೆ ಇಟ್ಕೊಂಡು ಐತಾರದ ಎಂಕಲೆ ಪುರ್ಸೋತಿಜ್ಜಿ ಬರ್ರಿ ಅಂಚನೆ ಒಂಚೂರು ಅಲ್ಪ ಒಂಚೂರು ಕಿನ್ನೆ ಒಂಜಿ ಚಾಪೆಲ್ಲ ಉಂಡು ಅಲ್ಲಿ ಬದುಕುಲ್ಲದಂತೆ ಪೂಜೆ ಮಲ್ತ ಬರ್ಪೇನಿ. ವಾದಿನ ಅಂಡದಾನಿ ದೇವರಡ ಒಂಚೂರು ನಟ್ಟು ಬತ್ತಂಡ ನಂಗೆ ತಿಕ್ಕನ ಟೈಮಿಗೆ ನಟೊಂದು ಬರ್ಪೀನಿ ಹೊರ ಮೊಗಲ ಹಾಕೊಂಡು ಒಂತ ಬರ್ಸ ಬತ್ತಂಡ ಪೋಂಡು ಆ ಟೈಮ್ ಬರ್ಸ ಅರ್ಪಣ ಪಂಡ್ರೆ ಆಪುಜಿ ಮುಂದೆ ದೇವ ಪಂಡ ತಿಕ್ಕೂರನ ಬೇರೆ ಬರ್ಸಾಗ ಪಜ್ಜೀರ್ ಪುರ ಎಡ್ಡೆ ಕೊಡಿದ್ದೆ ಸ್ವಲ್ಪ ಇಂಡಿಯಾದಾಗಲ್ ವಿಜಯದಾಗಲ್ ಬರ ತಿರ್ಗ ನಂಗೆ ಮುಲ್ತ ಜನಕ್ಕಲು ಇಂಚ ತೂಪೇರ್ ಅಂಡ ಜನಕ್ಕಲೇನು ತೂಂದಿ ಲೆಕ್ಕ ಅಗಿಲ ಎಣ್ಣು ಏರಪ್ಪ ಅಂದ ವಿಜಯದಾಗಲ್ ಪುರ ಮೂಲ ತಿರ್ಗೊಂದಿಲ್ಲೇರಂತ ಪೂರ ತೂವನಾಗ ವಿಡಿಯೋ ತೂವನಾಗ ಎರಡ ಎಣ್ಣೆರೆ ಊರ್ದ ಲೆಕ್ಕ ಊರಡೆ ಎಲ್ಲ ವಿಡಿಯೋ ಮಲ್ತಂದಿಲ್ಲ ಅಂತ ಜನಕ್ಕಲೇನು ತೂವನ ಮಾತ್ರ ಗೊತ್ತಾಪ ನಾವು ಬಿದ್ದೇವ್ರ ಅಂತ ನಂಜಿ ಫೈರ್ ಬ್ರಿಗೇಡ್ದಂಜಿ ಮಿಷಿನ್ ವಸ್ತುದುಂಡು ಮಸ್ತ್ ಗಾಡಿ ಆ ಮಿಷಿನ್ ಹತ್ತ ಗಾಡಿ ಕಡಲೆ ಮರಂದಲ್ಲಿ ಬೇಯ್ಪಾಯಿನ ಏತ್ ರೇಟ್ ಅಂದಕ್ಕೆ ಹೆಣ್ಗ ಕಡಲೆಗೆ ಕಡಲೆ ಮಾರನ ಒಲ್ಲ ಅಂದ್ ಗೊತ್ತಿಚ್ಚು ಕಡಲೆ ಉಂಡು ರೋಡ್ ಸೈಡ್ ಕಡಲೆದು ಇದು ಬೋತೆ. How much? 12,000, 10,000. 10,000 this bucket. This one 5,000. ಇದಾಯ್ತು ಜನಕ್ಕಲೇನು ತುಯಿ ಕೊಡ್ಲೆ ಒಟ್ರಾಸಿ ರೇಟ್ ಮಾಡ್ಬಿನಿ ಹಾಗೆ 5,000 10,000 ಥರದೆಲ್ಲ ಮಲ್ಲತ್ತೆ ಜಾಸ್ತಿ ಆಯ್ತು 1,000ಗೆ 30 ರೂಪಾಯಿ ಹಾಕೋದು ನಾಂಡೆಲ್ಲ ಜಾಸ್ತಿನೇ ಆಯ್ಕೆ. ಎರಡ ಪಣ್ಣುವರ ಬೆದೇವರು ಅಂದದ್ದು ಅಲ್ಲ ಊರಡೆ ತಿರ್ಗಂದಿಲ್ಲ ಅನ್ಕೊಂಡೆ ಗಂಟೆ ರಡ್ಡ ಅಂಡ್ ಇನ್ನು ಲಕ್ಕನಗನೆ ಲೇಟ್ ಆಗ್ತಂಡು 10 ಗಂಟೆ 10 ಗಂಟೆ ಕೋಡೆ ಬಂದವನಗನೆ ರಾತ್ರಿ 1:30 ಗಂಟೆ ಆಗ್ತಂಡು ಬಾಕ ಮೀದು ಜಪ್ಪನಾಗ ರಡ್ಡರೆ ಗಂಟೆ ಹಾಕೊಂಡು ಮತ್ತು ಕೋಡೆ ಐತರದ ಅಂಚಾರೆ ಅದು ಐತರದನ್ನೆಲ್ಲ ಬಿಸಿ ಇಪ್ಪಣೆ ಕಲೆ ನಾನು ಹೋದು ರೂಮ್ ಹೋದು ಕೈಪ್ ಮಾಲ್ಪೋಡು ಕೈಪ್ ಮಲ್ತದೆ ಮಧ್ಯಾಹ್ನ ಆಗಲ
ಬೈಯಾಗಲ ಕೈಪಾವಣ್ಣ ತೂಕ ಅಂಜನೆ ಪೋಯಿ ತೂಕ ಏನ ಕೈಪ್ ಮಲ್ಪನ ತೂಕಲ್ ನನ್ನ ತೂಕಡೆ ಏನು ಅಲ್ಪಡ ಅಂದದು ಕೋರಿ ಉಂಡು ಮೀನ್ಲ ಉಂಡು ಏನು ಹಣ್ಣಲ್ಲ ಒಂಜಿ ಮಲ್ಪೊನ್ ಪೋದು ಕೈಪ್ ಜಂಬು ಮಾತ್ರ ಕಡಕ್ಕನೆ ಉಂಟು ನೀನು ಕಾಯಿ ಅನ್ ಗೊತ್ತುಂಡ ಕಮೆಂಟ್ ಮಲ್ತು ಬಂಡ್ಲೆ ತಿನ್ಪೇರಿಗೆ ಇನ್ನು ವಿಂಗ್ಸ್ ಮಲ್ಪಗ ಮೂಜಿ ವಿಂಗ್ಸಿಗೆ ತಂದೆ ಮಲ್ಲ ಮಲ್ಲ ವಿಂಗ್ಸ್ ಉಂಡು ಒಂಜಿ ಕ್ಯಾಪ್ಸಿಕಮ್ ಅರ್ಧ ಒಂಜಿ ಬಟಾಟೆ ನೀರುಳ್ಳಿ ಟೊಮೆಟೊ ಮುಂಚಿ ಈತ ಪಾಡ್ದು ಇನ್ನೇ ಒಂಜಿ ಕೈಪ್ ಮಲ್ಪುನು ಇನ್ನು ಕೈಪ್ ಮಲ್ತಂಡ ನಾ ಎಲ್ಲೇ ಮಧ್ಯಾಹ್ನ ಮಟ್ಟ ಹರ್ಕೊಂಡು ಯಾವ ಒರಿಯಾಗಿ ಒಂತೆ ಎಣ್ಣೆ ಪಾಡಿಯೆ ಒಂತೆ ಜೀರಿಗೆ ಪಾಡ್ಗ ಒಂತೆ ಬೆಳ್ಳುಳ್ಳಿ ಪಾಡ್ಗ ದಾಲ ಬಂಗ ಬಿಡ್ರೆ ದಾಲ ವ್ಯಾಪಾರಪ್ಪ ಮಲ್ಪುನಿ ಐನ್ 10 ನಿಮಿಷದಲ್ಲೇ ರೆಡಿ ಆಪ ನೀರುಳ್ಳಿ ಪಾಡ್ಗ ವರಿಯಾಪುರ ಅಟ್ಟಿಲ್ ಮಲ್ಪುನ್ ಮಂಡ ಕರಕ್ಕರಿ ಐನಾಜಿ ಜನ ಅಣ್ಣ ಮಲ್ಲೆ ಒಂದು ವರಿಯಾಗಿ ಮಲ್ಪುನ್ ಮಂಡಲ ಮಲ್ಪನೆ ಪಡ್ಚೆ ಅಂದಪ್ಪ ನೀರುಳ್ಳಿ ಫ್ರೈ ಅಂದ ಚೂರು ಉಪ್ಪು ಪಾಡ್ಗ ಚೂರು ಮಂಜಲ್ ಪಾಡ್ಗ ಟಮಾಟೆ ಎಲ್ಲ ಕಾಯಿ ಮುಂಚಿ ಒಟ್ಟಿಗೆ ಪಾಡ್ಬಿಡ್ತೀನಿ ಅಂತ ನೀರುಳ್ಳಿ ಟೊಮೆಟೊ ಫ್ರೈ ಆಗಬೇಕಾ ಬಟಾಟೆ ಎಲ್ಲ ಕ್ಯಾಪ್ಸಿಕಮ್ ಪಾಡಿಡ್ತೀನಿ ಟೊಮೆಟೊ ನೀರುಳ್ಳಿ ಫ್ರೈ ಆಂಡೆ ಕುತ್ತದಿನೇ ಕ್ಯಾಪ್ಸಿಕಮ್ ಬಟಾಟೆ ಚೂರಡೆಗೆ ಬೇಯಡೆ ವಿಂಗ್ಸ್ ಎಲ್ಲ ಪಾಡಿ ನಾನೊಂದು 5 ನಿಮಿಷ ಅಂತಾನೆ ತಿರ್ಗ ಕೊದ್ದಿ ಎರಡಂತೆ ಹೇಳ್ಬೇಕ ಮಸಾಲ ಬಾರ್ದು ಹುಡ್ಕ ಅಂಡ ಕೊದ್ದಿ ಬತ್ತಂಡು ನಾನು ಪೂರ ಮಸಾಲ ಪಾಡನು ಉಪ್ಪು ಮುಂಚಿ ಪೂರ ಮೂಲುಂಡು ನೆನೆ ಪಾಡು ಅಡ್ಬೇಕ ಮುಚ್ಚಿ ದಿಪ್ಪಿನಿ 5 ನಿಮಿಷ ಬೇಯ್ಪವನ್ ಆಣ್ ಕಾಯ್ಪು ರೆಡಿ ಬಕ್ಕ ಮಸಾಲ ಪೂರ ಪಾಡಿ ಮಸಾಲ ಪೂರ ಪಾಡ್ದಾಂಡ ಚೂರಿತೆ ಪನೀತಂತೆ ನೀರು ಕೊಟ್ಟುಗ ಪನೀತಂಡ ಒಂಜಿ ಕಪ್ ವಾಡಿ ಬಿಡ್ತೀನಿ ಅಡಿಗೆ ಬೇಯುಂಡಿಕ್ಕೆ ನನ್ನ ಅಡಿಗೆ ಬೇಯ್ತದೆ ಗ್ರೇವಿ ದಪ್ಪ ಅಂಡ ಆಂಡ್ ವಿಂಗ್ಸದ ಕಜಿಪ್ ರೆಡಿ ಕೈಪು ರೆಡಿ ಆಂಡ್ ನಾನು ಪಾಡು ನೋಡ್ತೀನಿ ಭಾರಿ ಸೌದ ಚಿಕನ್ ವಿಂಗ್ಸ್ ಇದೆಲ್ಲ ಇಲ್ಲ ಟ್ರೈ ಮಲ್ಪಲೆ ಇಂಚಿನ ಒಂಜಿ ಶಾರ್ಟ್ ಕಟ್ ರೆಸಿಪಿನಿ ನಾಲ ಮಸ್ತ್ ಬಂಗ ಬಿಡೋಡು ಅಂದಿದ್ದೀನಿ ಮಾತ ಎಂಕಲೆ ಒಂಡ ಅಭ್ಯಾಸ ಅದು ಗೊತ್ತುಂಡು ಎಂಕಲೆ ಒಂತೆ ಮಲ್ತ ಅಭ್ಯಾಸ ಇದ್ದಿ ಎಂಕಲ್ ಪೂರ ಮಲವಲ್ಲ ತೋಪುಡು ಮಲ್ಪುಂಡು ಕಿನ್ನೆ ತೋಪುಡು ಇಲ್ಲದ ಲೆಕ್ಕ ಮಲ್ಪರೆ ಎಂಕಲ್ ಎಡ ಪುಜಿ